ಮತ್ತೆ ಮೊಲ್ದಾದ ತುಳುಟು ಪತ್ತೆ ಇರೋದಿಲ್ಲ ಬಂದ ಅದಕ್ಕೋಸ್ಕರ ನಮ್ಮ ಜೊತೆ ನೀವು ಕೂಡ ಬನ್ನಿ. ಫಸ್ಟ್ಗೆ ಧರ್ಮಸ್ಥಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಎಂಚಲ್ಲಾರು ಮಾತೆಲ್ಲ ಹುಷಾರುಲ್ಲಾರು ನಿನ್ವೆ ಇಂಥ ವ್ಲಾಗ್ದ ವಿಷಯದ ಬಣ್ಣ ಇನ್ನು ಎಂಕುಲು ನೆಕ್ ಪೋವಂದಿಲ್ಲ ಈ ನೆಕ್ ದೇವಸ್ಥಾನ ಪೋವಂದಿಲ್ಲ, ಧರ್ಮಸ್ಥಳಗಳ ಸುಬ್ರಹ್ಮಣ್ಯಗಳ ಪೋವಂದಿಲ್ಲ. ಸೊ ಅಲ್ತ ವೀಡಿಯೋ ನಾನು ಫುಲ್ಲು ನಿಕಳಪ್ಪ ಶೇರ್ ಮಾಡ್ತೇವೆ. ಯಾನು ಒರ್ತಿ ಎತ್ತು ಹೋಗ್ತೀನಿ ಎನ್ನ ಇಲ್ಲದ ಪುಲ್ಲ ಬರ್ತೀರಿ ಪೋಪಿ ಅನ್ನ ಪೋಪಿನಿ ಅಂಚದ ಎಂಡಪ್ಪ ನಿಕ್ಕುಲ್ಲ ಬಲ್ಲೆ ನಿಕಲೆಲ್ಲ ಎಂಡ ತಗೋಪೆ. ಸೊ ಅಲ್ತ ಪೂರ ಎಂಜ ಪೂರ ಬಂದು ಅಲ್ತ ದೇವಸ್ಥಾನದ ಪೂರ ಯಾರು ನಿಕಲೆಗೆ ಶೇರ್ ಮಾಡ್ಪೆ ನಿಕಲ್ಲಪ್ಪ. ಸೊ ಚಾನಲ್ಗೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಚಾನಲ್ಗೆ ಸಪೋರ್ಟ್ ಮಾಡ್ಪ್ಲೆ. ಅಂಚನೆ ನಿಕ್ಕುಲ್ಲ ಎನ್ನ ಪಿರೋಡ್ ನಿಕ್ಕುಲ್ಲ ಬಲ್ಲೆ ದೇವಸ್ಥಾನಗೂ ಫುಲ್ ದೇವರನ್ನ ಒಂದು ದರ್ಶನ ಮಾಡ್ಬೇಕು ಮಾತಿರಲ್ಲ ಬೊಕ್ಕ ಕನ್ನಡ ಸಬ್ಸ್ಕ್ರೈಬ್ ಇಲ್ಲ ಮಸ್ತ್ ಚಾನಲ್. ಸೊ ಅಕ್ಲೆ ಬೇಜಾರೇ ಬಲ್ಯತೆ ಮೊಲ್ದಾದ ತುಳುಟು ಪತ್ತೆ ಇರೋದಿಲ್ಲ ಬಂದ ಅದಕ್ಕೋಸ್ಕರ ನಕ್ಲೆಗ್ಲ ಮಾಡ್ಪೆ. ಎಲ್ರಿಗೂ ನಮಸ್ಕಾರ. ಇವತ್ತಿನ ವ್ಲಾಗ್ ವಿಷಯ ಏನಂದರೆ ನಾವು ದೇವಸ್ಥಾನಕ್ಕೆ ಹೋಗ್ತಿದ್ದೀವಿ. ಸೊ ಧರ್ಮಸ್ಥಳ ಸುಬ್ರಹ್ಮಣ್ಯಕ್ಕೆ ಹೋಗ್ತಿದ್ದೀವಿ. ಸೊ ಅಲ್ಲಿದು ದೇವಸ್ಥಾನದ್ದು ಇವತ್ತು ನಾವು ಧರ್ಮಸ್ಥಳಕ್ಕೆ ಹೋಗಿ ದೇವರ ದರ್ಶನ ಪಡೆದು ಆನಂತರ ಮರುದಿವಸ ನಾಳೆ ಇಲ್ಲಿ ಸುಬ್ರಹ್ಮಣ್ಯಕ್ಕೆ ಹೋಗೋದಂತ ಪ್ಲ್ಯಾನ್ ಮಾಡ್ತಾ ಇದ್ದೇವೆ. ಪ್ಲ್ಯಾನ್ ಎಲ್ಲ ಆಗಿದೆ. ನಾವು ಹೋಗೋದು, ನಾನೀಗ ತಾಯಿ ಮನೆಗೆ ಹೋಗೋದಷ್ಟೇ. ತಾಯಿ ಮನೆಗೆ ಹೋಗಿ ಅಲ್ಲೆಲ್ಲ ಸೇರಿ ಮತ್ತೆ ಒಟ್ಟಾಗಿ ಗಾಡಿಯಲ್ಲಿ ಹೋಗೋದು. ನನ್ನ ಜೊತೆ ನೀವು ಕೂಡ ಬನ್ನಿ, ದೇವಸ್ಥಾನಕ್ಕೆ ಹೋಗಿ ಬರುವ. ಅಂಚನೆ ಅನಿತೆ ಪಿದಾರ್ದ ಬೊಕ್ಕ ನಿಕ್ಲೆ ದಿಕ್ಕು ಎತ್ತೆ ಯಾನು ಇಲ್ಲದ ಲೇಟ್ ಆತಿಜಿ ನಾನು ಇಲ್ಲ ಹೋಗ್ಬೋದು 2 ಗಂಟೆಗೆ ಆಲ್ತು ಧರ್ಮಸ್ಥಳ ಪೋಡೋದು ಪ್ಲ್ಯಾನ್ ಮಾಡ್ತೊಂದಿಲ್ಲ. ಪ್ಲ್ಯಾನ್ ಮಲ್ದೇರಿ ಇಲ್ಲ ನಾನು ಬೇಗ ಬರೇ ಬಂದಿಲ್ಲ ನಾನು ಪಣ್ಣ ಉಡುಪಿಡುಲ್ಲೈತೆ ಅಂಚದು ಇಟ್ಟು ಯಾಕಂಡಪ್ಪ ಯಾನು ಪೋಪೆ ಪೋದಾಯವಾಗ ಬೊಕ್ಕ ಏನು ದೇವಸ್ಥಾನ ದಿಕ್ಕು ಮಾತಿಲ್ಲ. ಎಂಕುಲು ಗಾಡಿ ಪೂರ ಬತ್ತದ ಎಂಕುಲಿತ ಪೋರೆಗೆ ಪೂರ ರೆಡಿ ಮಾಡ್ತೊಂದಿಲ್ಲ. ಪೂರ ಪ್ಯಾಕಿಂಗ್ ಪೂರ ಆತುಂಡು ಒಂದಿಂದ ಮಟ್ಟು ಗಂಡಲ್ಲ ಕುಂಟು ಪೂರ ಪಾತ್ರ ನೋಡೈತೆ ಮೀದು ಪೂರ ಡ್ರೆಸ್ ಚೇಂಜ್ ಮಾಡ್ಕೊಂಡು ಪೂರ ಕುಂಟು ಪೂರ ಅಂಚದೋಸ್ಕರ ಎಂಕುಲು ಪೂರ ಗಾಡಿ ಪೂರ ಒಂದು ಪೂರ ದಿವೊಂದಿಲ್ಲ, ಬ್ಯಾಗ್ ಪೂರ ದಿವೊಂದಿಲ್ಲ, ಮೀದು ಪೂರ ಡ್ರೆಸ್ ಚೇಂಜ್ ಮಾಡ್ಕೊಂಡು ಪೂರ ಕುಂಟು ಪೂರ ಅಂಚದೋಸ್ಕರ ಎಂಕುಲು ಪೂರ ಗಾಡಿ ಪೂರ ಒಂದು ಪೂರ ದಿವೊಂದಿಲ್ಲ, ಬ್ಯಾಗ್ ಪೂರ ದಿವೊಂದಿಲ್ಲ. ಇದನ್ನು ನಾನು ಪೋಪಿನ್ ನಾನು ಎಂಕುಲು ಒಟ್ಟಾದು ಪೋಪಿನ್ ಬೊಕ್ಕದಾದ ಪಂಡ ಐತೆ ಮಸ್ತ್ ಎನ್ನ ಫ್ಯಾಮಿಲಿ ಫ್ಯಾಮಿಲಿ ಪೂರ ಉಳ್ಳೇರು ಅಕಲೇನು ಒರಿಯಾನ ಪರಿಚಯ ಮಲ್ಪರೆ ಆಪುಜಿ ಪರಿಚಯ ಮಲ್ಪಿನಂಚಿನ ವ್ಲಾಗ್ ಬತ್ತನ ನಾನು ಗ್ಯಾರಂಟಿ ಪರಿಚಯ ಮಲ್ಪೆ ಅಕ್ಲೇನು ಇತ್ತೆ ಪರಿಚಯ ಮಲ್ಪರೆ ಆಪುಜಿ ಅಂಚದೋಸ್ಕರ ಇತ್ತೆ ಗಾಡಿ ಎಂಕಲ್ನ ಪಿದಾಂಡು ನಾನು ದೇವಸ್ಥಾನ ಪೋದಾಯಬೇಕ ಅಲ್ಪದ ಪೂರ ಇಕ್ಲೆಗೆ ಅಲ್ಪ ತಿಕ್ವೆ ಅನ್ನಿಕ್ಲೆಗೆ ಮಾತೆರೆಗಳದ ಮುಟ್ಟ ಬಾಯ್. ದೇವಸ್ಥಾನ ಬತ್ತಾಂಡು ಕೈತಾಲಯ ಮಸ್ತ್ ಕೈತಾಲಯ ಇತ್ತೆ ನನ್ನ 1 ನಿಮಿಷ ಆತೆ ದೇವೇರ್ನ ದೇವಸ್ಥಾನದ ಕೈತಲ್ ಉಪ್ಪರೆಗೆ ದೇವಸ್ಥಾನ ಜನ ಇಜ್ಜೆಡ ಭಾರಿ ಇಡ್ಡೆ ಎತ್ತುಂಡು ದೇವೇರ್ನ ದರ್ಶನ ತೂವರೆಗೋಸ್ಕರ ಇತ್ತೆ ದೇವಸ್ಥಾನ ತೋಜಿ ಉಂಟು ಧರ್ಮಸ್ಥಳ.
ಧರ್ಮಸ್ಥಳ ತೀಯರತೆ ಇಡೀ ಧರ್ಮಸ್ಥಳದ ವೀಡಿಯೋ ಎಣ್ಣಾನು ಆಂಡಲ ಒಂತೆ ಅನ್ನು ದೇವರನ ಪುರ ದೆತ್ತೆ ಅನ್ ವೀಡಿಯೋಸ್ ಎಲ್ಲ ಯಾನು ಒಂದೇ ವೀಡಿಯೋನೇ ಕಂಟಿನ್ಯೂ ಅಲ್ಪ ಸುಬ್ರಹ್ಮಣ್ಯದ ಮಾತೆಲ್ಲ ಸಪೋರ್ಟ್ ಮಾಡ್ಪ್ಲೆ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಮಾತೆರೆಗ್ಲ ಹ್ಯಾಪಿ ಆದಿಪ್ಲೆ ಮಾತೆರೆಗ್ಲ ಬಾಯ್.